ಭಾಷೆ ಮತ್ತು ಸಂಸ್ಕೃತಿ ಪರಸ್ಪರ ಪೂರಕವಾಗಿರುವಂತದ್ದು. ಕಾಲೇಜಿನ ವಿದ್ಯಾರ್ಥಿಗಳಿಗೆ ತುಳು ಭಾಷೆಯ ಸಾಹಿತ್ಯದ ಓದಿನ ಅಭಿರುಚಿ ಮೂಡಿಸುವುದು ಇಂದಿನ ಅಗತ್ಯವಾಗಿದೆ ಎಂದು ತುಳು ವಿದ್ವಾಂಸ ಹಾಗೂ ಸೇಂಟ್ ಅಲೋಷಿಯಸ್ ಕಾಲೇಜಿನ ಸಹಾಯಕ ಪ್ರಾಧ್ಯಾಪಕ ಡಾಕ್ಟರ್ ವಿಶ್ವನಾಥ ಬದಿಕಾನ ಅವರು ಹೇಳಿದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯು ಸೇಂಟ್ ಅಲೋಷಿಯಸ್ ಪರಿಗಣಿತ ವಿಶ್ವವಿದ್ಯಾಲಯದ ವಿದ್ಯಾರ್ಥಿಗಳಿಗಾಗಿ ಆಯೋಜಿಸಿದ ಅಕಾಡೆಮಿಡ್ ಒಂಜಿ ದಿನ ಬಲೆ ತುಳು ಓದುಗ ಅಭಿಯಾನದ 5ನೇ ಕೂಟವನ್ನು ಉದ್ಘಾಟಿಸಿ ಅವರು ಮಾತನಾಡಿದರು. ಮುಂದಿನ ತಲೆಮಾರಿಗೆ ತುಳು ಭಾಷೆಯನ್ನು ಕೊಂಡೊಯ್ಯುವ ಮಹತ್ತರ ಜವಾಬ್ದಾರಿ ವಿದ್ಯಾರ್ಥಿಗಳಲ್ಲಿದೆ. ಹೊಸ ತಂತ್ರಜ್ಞಾನ ಹಾಗೂ ಸಾಮಾಜಿಕ ಜಾಲತಾಣವನ್ನು ತುಳುವಿನ ಪ್ರಸರಣಕ್ಕೆ ವೇದಿಕೆಯಾಗಿ ರೂಪಿಸುವಲ್ಲಿ ವಿದ್ಯಾರ್ಥಿಗಳು ಪ್ರಯತ್ನಶೀಲರಾಗಬೇಕೆಂದು ಸೇಂಟ್ ಅಲೋಷಿಯಸ್ ಕಾಲೇಜಿನ ಸಹಾಯಕ ಪ್ರಾಧ್ಯಾಪಕ ಡಾಕ್ಟರ್ ವಿಶ್ವನಾಥ ಬದಿಕಾನ ಹೇಳಿದರು. ಪ್ರಪಂಚದಾದ್ಯಂತ ವಿಕಿಪೀಡಿಯಾ ಇಂಚಿನ ಒಂಜಿ ಸ್ಲೋಗನ್ ನಮನ ವಿಚಾರ ಬಾಕಿದಾಗಲೇ ಗೊತ್ತಾವಡು ಬಾಕಿದ ವಿಚಾರಗಳು ನನಗೆ ಗೊತ್ತಾವಡು ಎಂಚ ಪ್ರಪಂಚಕ್ಕೆ ಎಂಚ ಹೋಗ್ನೆ ಅನ್ಪಂಡ ಒಂಜಿ ಮಾದರಿ ನಿಗ್ಲೆ ಗೊತ್ತೇ ಭಾಷೆ ಪಲ್ಪನೆಗೆ ತನ್ನ ಭಾಷೆಯನ್ನು ಬೆತ್ತೊನ್ನೆಗೆ ಮಡಿಮೈಗೆ ಈಚೆ ನಿಕ್ಲು ಇಂಗ್ಲೆಂಡ್ದ ಇಂಗ್ಲೀಷ್ ಓದಕ್ಲ ನಮ್ಮ ಊರದ ತುಳುಕು ಓದನೆಲ್ಲ ವ್ಯತ್ಯಾಸದಾಯ್ತು ಪಂಡ ಇಂಗ್ಲೆಂಡ್ದ ವಿಷಯ ಗೊತ್ತಿದ್ದೇನೆ ಓದುವರು ನಮ್ಮ ಊರದ ವಿಷಯ ಗೊತ್ತಿದ್ದೇನೆ ಓದುವರು ಗೊತ್ತಿದ್ದಿನೊಟ್ಟಿಗೆ ನನಗೆ ಒಂಜಿ ಪ್ರೀತಿ ಆಯ್ತು ಒಂಜಿ ಕೊಲ ಉಂಡಕ ಅವು ಗೊತ್ತಿದ್ದ ಇಪ್ಪುಜು ಅಕ್ಲೆ ದೂರುಡು ಮತ್ತು ಜಾಗ್ರತೆ ಇರುವ ತುಳುಕು ಅಂಚಾತ್ ಹೊಸ ಹೊಸತ್ತು ವಿಚಾರಗಳನ್ನು ತೆರೆಯೋಣ ಹೊಸ ಹೊಸ ವಿಚಾರಗಳನ್ನು ಐನೊಂಜಿ ನಮನೆ ಐನ ಒಂಜಿ ಆಲೋಚನೆ ಮಲ್ಪನವು ಐನೊಂಜಿ ಬರೆಯದ ತಯಾರಿ ಮಲ್ಪನ ಇನ್ನು ಪೂರ ಆವಡು ಬಂದಾಗ ತುಳುನೇ ದತ್ತೊಂದು ಓದುನಾಗಲು ಒಂದು ಸಂಕೇತನ ಐತೆ ಪದವಿ ಮಟ್ಟಡು ಅಂಚಿನ ಒಂಜಿ ಆಲೋಚನೆ ಮಲ್ಪನಂಚಿನ ಅಕಾಡೆಮಿದ ಒಂಜಿ ಸ್ವರೂಪ ಅಕಾಡೆಮಿ ಮಲ್ತ್ಕೊಂಡೆ ನಾವು ಪಠ್ಯಪುಸ್ತಕ ಹೈಸ್ಕೂಲ್ ಮಾತ್ರ ಪದವಿ ಇಲ್ಲ ಸಿರಿಗೊಪ್ಪ ಎರಡು ಪುಸ್ತಕಗಳು ಮುಲ್ಪಡದೆ ಪ್ರಿಂಟ್ ಆಯ್ನವು. ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಪಾಲ್ಗೊಂಡ ತುಳು ಅಕಾಡೆಮಿಯ ಮಾಜಿ ಸದಸ್ಯೆ ವಿಜಯಲಕ್ಷ್ಮಿ ರೈ ಅವರು ಮಾತನಾಡಿ, ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿಯ ಬಗ್ಗೆ ಅಭಿರುಚಿ ಮೂಡಿಸುವ ನಿಟ್ಟಿನಲ್ಲಿ ಅಕಾಡೆಮಿಡ್ ಒಂಜಿ ದಿನ ಬಲೆ ತುಳು ಓದುಗ ಕಾರ್ಯಕ್ರಮ ಒಂದು ವಿಶಿಷ್ಟ ಪರಿಕಲ್ಪನೆಯ ಯಶಸ್ವಿ ಕಾರ್ಯಕ್ರಮ ಎಂದರು. ಕರಿನ ಸಾಲಡ್ ಯಾರನ್ನ ಈ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂದು ಸದಸ್ಯ ಆಗಿದ್ದೆ. ತುಳು ಸಾಹಿತ್ಯ ಸಂಸ್ಕೃತಿ ತುಳು ಭಾಷೆ ಒರಿಪಿನೆಟ್ಟು ಇಂಗ್ಲ ಮಸ್ತ್ ಕೆಲಸ ಮಲ್ತದ ಆಡೊಂದು ಬಲೆ ತುಳು ಓದುಗ ಮನ್ಪಿನವು ಈ ಸಲದ ಅಧ್ಯಕ್ಷರನ್ನ ಒಂಜಿ ವಿಭಿನ್ನ ಆಲೋಚನೆ ಒಂಜಿ ಹೊಸತ್ತೊಂಜಿ ಕಾರ್ಯಕ್ರಮ ನಿಖಿಲ್ನಂಚಿನ ಜೋಕ್ಲೇನು ಅಕಾಡೆಮಿಗೆ ಲೆತ್ತದು ನಿಖಿಲಿಗೆ ತುಳು ಭಾಷೆದ ಬಗ್ಗೆ ಒಂಜಿ ಆಸಕ್ತಿ ಪುಟ್ಟಲೆಕ್ಕ ಮಲ್ಪುನವು ನಿಜವಾದ ಕೆಲವಾರು ಶಾಲೆಗಳು ನಾ ಇನ್ನೇ ಕಾರ್ಯಕ್ರಮ ಬಂದ್ಬೇರು ಯಾನ್ ಆನೆಯ ಕಾರ್ಯಕ್ರಮಕ್ಕೆ ಬರ್ತತ್ತು ಇನ್ನು ಅಲ್ಲಿ ಖುಷಿಯಾದ ನಾಳೆಯ ಕಾಲೇಜ್ ಹೈಸ್ಕೂಲು ಕಾಂಟ್ಯಾಕ್ಟ್ ಮಲ್ತಂದು ಇಲ್ಲೇ ಅಂಡ ಕೆಲವಾರು ಕಾರ್ಯಕ್ರಮ ನೋಡಕ್ಲೆ ಇಂಚಿ ಬರಿಯ ಆತಜಿ ಅಂಡ ಬೆರಿ ಬಿಡ್ಪುಜಿ ಒಂದೊಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂಜಿ 2-3 ಶಾಲೆದ ಜೋಗ್ಲೆ ನಂಡಲ ಎಡೆ ಕನತದ್ದು ಅಕ್ಲೆ ಇಂಚಿನ ಒಂಜಿ ಕಾರ್ಯಕ್ರಮದ ಪೊಲಬು ಮಲ್ತು ಕೊರಡುವುದು ಎನ್ನ ಆಶೆ. ಬೊಕ್ಕ ನಿಖಿಲ್ನಂಚಿನ ಜೋಕುಲು ಒಂಜೊಂಜಿ ತುಳು ಭಾಷೆ ಸಂಸ್ಕೃತಿದ ಬಗ್ಗೆ ಒಂಜಿ ಆಸಕ್ತಿ ಪುಟ್ಟಾಯ ನಾಡ ಒಂಜಿ 10 ಜನಕ್ಕೂ ನಮ್ಮ ತುಳು ಭಾಷೆನ ಪಸರ್ಲೆಕ್ಕ ಅಂಚಾದ ಆಯ್ನಾತ್ ಈ ತುಳು ಭಾಷೆ ಸಾಹಿತ್ಯಕ್ಕೆ ಒತ್ತುಗೊರ್ಲಿ ಮೂಲ್ದಿಕ್ಕಿನ ಅವಕಾಶನು ಎಡ್ಡೆ ರೀತಿಯ ಉಪಯೋಗ ಮಲ್ಪಲ್ಲಿ. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಮಾತನಾಡಿ, ತುಳು ಭಾಷೆಯಲ್ಲಿ ಅಗಾಧವಾದ ಸಾಹಿತ್ಯ ಕೃತಿಗಳು ಪ್ರಕಟಗೊಂಡಿವೆ. ಈ ಸಾಹಿತ್ಯದ ಪರಿಚಯ ವಿದ್ಯಾರ್ಥಿಗಳಿಗೆ ಆಗಬೇಕೆನ್ನುವ ಆಶಯದೊಂದಿಗೆ ಬಲೆ ತುಳು ಓದುಗ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳಲಾಗಿದೆ ಎಂದು ತಿಳಿಸಿದರು. ನಿಖಿಲಿಗೆ ಕೈಗೆ ದಿಕ್ಕೊಂದಿದ್ದ 2 ಪುಸ್ತಕಗಳು ನಮ್ಮ ಗ್ರಂಥಾಲಯ ಉಂಟು. ವಿಶ್ವನಾಥ ಸರ್ಪನ್ ಲೇಖನೆ ತುಳುದ ಬಗೆಟ್ಟು ತುಳು ಭಾಷೆಯಲ್ಲಿ ಬರೆದನ ಸುಮಾರು 2,000-3,000 ಪುಸ್ತಕಗಳು ಅಂಚಿನ ತುಳುದ ಬಗೆಟ್ಟು ಕನ್ನಡ ఒక ಬೇರೆ ಭಾಷೆಗಳು ಇಂಗ್ಲೀಷ್ ಉಪ್ಪು ಮಲಯಾಳ ಅಂಚ ಬರ್ತದ ಸುಮಾರು 3,000 ಪುಸ್ತಕಗಳು ದಾಯೆ ಈ ಒಂಜಿ ಕಾರ್ಯಕ್ರಮನ ಚಾಲನೆ ಮಲ್ತ ಪಂಡ ನಿಖಿಲ್ ಮಾತ್ರ ಇದ್ದೆ ತುಳು ಸಬ್ಜೆಕ್ಟ್ ಅಂತ ಎತ್ತೊಂದಾಗೆ ನಿಖಿಲ ಕೇಂದ್ರ ಉಪಯೋಗ ಸುಮಾರು ಜನ ತುಳು ದಾದ ಉಂಟು ಹೌದಾದ ದಾದಾಂಡ ಸಾಹಿತ್ಯ ಇತ್ತಂದಲ್ಲ ಕನ್ನಡ ಅತನ ಇಂಗ್ಲೀಷ್ ಅತನ ಮಲಯಾಳಂ ಉಂಟು ಅಂಡ ಈ ಕನ್ನಡ ಮಲಯಾಳಂ ಇಂಗ್ಲೀಷ್ ಸಾಹಿತ್ಯ ಆ ಪ್ರಕಾರ ಇಂಜಿನ ಮಾತಾಡೋದು ಅವು ಮಾತ್ರ ನಮ್ಮ ತುಳುತ ಸಾಹಿತ್ಯ ಪ್ರಕಾರಗಳು ಬರ್ತದೆ ಅವು ಮಹಾಕಾವ್ಯ ಹಿಡಿದು ಕಥೆ ಕಾದಂಬರಿ ಉಂಟಲ್ಲ ನಮ್ಮ ಹಿರಿಯಾಗಲಿ ಕರಿನ ಸುಮಾರು 150 ವರ್ಷಗಳಿಂದ ನಿರಂತರವಾದ ಬರೆಯುವುದು ಬಂದಿದೆ. 5 ಪೂರ್ವ ಕಾಲಗಳು ತುಳು ಲಿಪಿಟ್ಟು
ಬತ್ತನಕ್ಕಿನ ಕಾವ್ಯರು ಅವು ಇನಿ ನಮ್ಮ ಮುಲ್ಪ ನಿಖಲೆ ಸರಳವಾದ ಸುಲಭ ಓದಲೆಕ್ಕ ಏನು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅಕಾಡೆಮಿ ಹಂಪಿ ವಿಶ್ವವಿದ್ಯಾಲಯ ಮತ್ತೆ ಇದೆ ಆ ಪುಸ್ತಕಗಳು ಪಡೆ ಪ್ರಕಟ ಮಾಡ್ತಿದ್ದೆ ಅಂಚಾದ ನಿಖಲ್ ತೂಯ ನಿಖಲೆ ಗೊತ್ತಾಗ ಅಂಚಾದ ಈ ಕಾರ್ಯಕ್ರಮದ ನಂತರ ಮುಲ್ಪ ಬರ್ತದ್ದು ತೂದು ಒಂದೇ ದಿನಟ್ಟು ಓದುದು ಬಾರಿ ಮಲ್ಲ ಓದರೆ ಆಪುಡು ಪರ್ಪನ ಅಂದು ಆಗ್ತದೆ ಓದು ನಂಚಿನ ಒಂಜಿ ಅಭಿರುಚಿ ಉಂಟಾವಡೊಂದು ನಿಖಲೆ ತುಂಬ ಬೇತೆ ಬೇತೆ ಕಾಲೇಜ್ ಬಂದಿದ್ದೇವೆ ನನ್ನ ದುಂಬು ಕಂಡ ಇನ್ನಿತ್ತ ಒಂಜಿ ಪ್ರೇರಣೆ ಅಕ್ಷಯ ಮೇಡಮ್ ಪಾಠದ ಪಠ್ಯ ಪ್ರೇರಣೆ ಕೊಡ್ಪನ ಚಿಂತನ ತುಳುತಾನೆಟ್ಟು ಬಗೆಟ್ ಬೇತೆ ಬೇತೆ ಕಾರ್ಯಕ್ರಮ ಬೇತೆ ಬೇತೆ ಲೇಸಲು ಮಾತಕರೆಟ್ಟು ಆ ಒಂದುಂಟು ಬೇತೆ ಬೇತೆ ತುಳು ಸಂಘ ಸಂಸ್ಥೆಗಳು ಒಂದು ಅಕಾಡೆಮಿ ಮತ್ತೊಂದು ಇದು ಮಾತ್ರ ಒಂದೇ ಪ್ರೇರಣೆ ಹೊಸ ತಲೆಮಾರು ವಿಶ್ವನಾಥ್ ಬದುಕನ ಸರ್ ಬಂದಾಗ ತುಳುದ ಬದುಕದ ಬಗ್ಗೆ ಆತ್ಮನಂದು ಬರ್ತಿದೆ ಎಂಕಲು ತೂಗಿನ ಜಿತನ ತುಳು ಬದುಕನ್ನು ನಿಖಲೆ ತುಯಲು ಸಾಧ್ಯ ಅವು ಎಂಕಲ ಹಿರಿಯಕಲು ತೂಗಿನ ಜಿತನ ತುಳು ಬದುಕನ್ನು ಎಂಕಲೆ ತುಯಲು ಸಾಧ್ಯ. ಕಾರ್ಯಕ್ರಮದಲ್ಲಿ ಸೆಂಟ್ ಅಲೋಷಿಯಸ್ ಪರಿಗಣಿತ ವಿಶ್ವವಿದ್ಯಾನಿಲಯದ ಕನ್ನಡ ಉಪನ್ಯಾಸಕರಾದ ಪ್ರಶಾಂತಿ ಶೆಟ್ಟಿ ಇರುವೈಲು, ಹಿರಿಯ ಛಾಯಾಚಿತ್ರಗ್ರಾಹಕ ವಿಶ್ವನಾಥ್ ಸುವರ್ಣ, ಅಕಾಡೆಮಿ ಸದಸ್ಯ ಬಾಬು ಪಾಂಗಳ ಮುಖ್ಯ ಅತಿಥಿಗಳಾಗಿ ಭಾಗವಹಿಸಿದ್ರು. ಸದಸ್ಯ ಸಂಚಾಲಕ ಸಂತೋಷ್ ಶೆಟ್ಟಿ ಹಿರಿಯಡ್ಕ ಸ್ವಾಗತಿಸಿದ್ರು. ಅಕಾಡೆಮಿಯ ಸದಸ್ಯೆ ಅಕ್ಷಯ ಆರ್ ಶೆಟ್ಟಿ ನಿರೂಪಿಸಿದ್ರು. ಅಕಾಡೆಮಿಯ ಸದಸ್ಯ ಉದ್ಯಾವರ ನಾಗೇಶ್ ಕುಮಾರ್ ವಂದಿಸಿದ್ರು. ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಸೆಂಟ್ ಅಲೋಷಿಯಸ್ ಕಾಲೇಜಿನ 25 ವಿದ್ಯಾರ್ಥಿಗಳು ಅಕಾಡೆಮಿಯ ಗ್ರಂಥಾಲಯದ ಪುಸ್ತಕಗಳನ್ನು ಓದಿ ಸಂಜೆಯ ಸಮಾರೋಪ ಕಾರ್ಯಕ್ರಮದಲ್ಲಿ ತಮ್ಮ ಅಭಿಪ್ರಾಯವನ್ನು ಹಂಚಿಕೊಂಡರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.